Hi guys, ಮತ್ತೆ ನಮಸ್ಕಾರ. ವೆಲ್ಕಮ್ ಬ್ಯಾಕ್ ಟು ವಿಲಾಗ ತುಳು ಯೂಟ್ಯೂಬ್ ಚಾನಲ್. ಸೊ ಬಸ್ತಿ ನಾನು ಬ್ಲಾಗ್ ಪ್ರೋ ಮಲ್ಪಂದೆ. ಸೊ ಇನ್ನು ಒಂಜಿ ಎಂಕ್ಲು ಹೊಸ ರೆಸಿಪಿ ನಿಕ್ಲೆದ್ರು ಬರೋದಿಲ್ಲ. ಸೊ ಇನ್ನು ಎಂಕ್ಲು ಮಲ್ತೊಂದಿಲ್ಲ ಓರಿಯೋ ಮಿಲ್ಕ್ ಶೇಕ್. ಸೊ ನಿಕ್ಲೆಗ್ಲ ತೊಯ್ಪಾಗ ಎಂಚ ಮಲ್ಪುನಂದು. ಸೊ ವಿಡಿಯೋ ಇರ್ಲ ಸ್ಕಿಪ್ ಮಾಡ್ಕೊಡ್ತಿ. ಫಸ್ಟ್ ಲಾಸ್ಟ್ ಮುಟ್ಟತುಲೆ ಎಲ್ಲ ಎನ್ನ ವ್ಯಕ್ತಿ 2 ಜನ ಸೇರಿದು ಮಲ್ಪುನಂದು. ಸೊ ತೂಲೆ ವಿಡಿಯೋ ఒక ఏర్పడిన ఛానల్ సబ్స్క్రైబ్ ಮಾಡ್ತಿದ್ದಾರಾ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಮಾಡೋದು ಈ ಲಾಗ್ನು ಸ್ಟಾರ್ಟ್ ಮಾಡ್ತಿದ್ದಿಲ್ಲ ಬಲೆ ಓಯ್. ಓಕೆ ಫಸ್ಟ್ ಇಟ್ಲು ಓರಿಯೋ ಬಿಸ್ಕಿಟ್ ಓಪನ್ ಮಾಡ್ತಿದ್ದಿಲ್ಲ. ಓರಿಯೋ ಬಿಸ್ಕಿಟ್ ಬೇರೆ ಬೇರೆ ಫ್ಲೇವರ್ ಉಂಟು. ಒಂದು ವೆನಿಲಾ ಚಾಕ್ಲೇಟ್ ಕೊಗೆನ ಸ್ಟ್ರಾಬೆರಿ ಮೂಜಿ ಫ್ಲೇವರ್ ತಗೊಂಡ ಚಾಕ್ಲೇಟ್ ವೆನಿಲಾ ಸ್ಟ್ರಾಬೆರಿ ಇಟ್ಲೆಲ್ಲ ಕಣವಲ್ಲಿ ಬೇರೆ ಬೇರೆ ಫ್ಲೇವರ್ದ. ಸೊ ಓಪನ್ ಮಾಡಿ ತಾಂಡು ಓಕೆ ಮಿಕ್ಸಿ ಜಾರಿಗೆ ಬಿಸ್ಕಿಟ್ ಪಾಡ್ಗ ಇಂಚೆಲ್ಲ ಪಾಡಲಿ ಹೆಚ್ಚಿನ ಕಟ್ ಮಸಾಲ ಪಾಡಲಿ. ಓಕೆ ಇತ್ತೆ ಆಲ್ಮೋಸ್ಟ್ ಪಾಡ್ದಾಂಡು ಅವ್ರಿಗೆ ಪೂರಾದಿ ನೆಕ್ಸ್ಟ್ಗೆ ನೀವು ಲಾಟಿ ಚಾಕೋಪಾಡ್ದು ಚೂರು ಟೇಸ್ಟ್ಗಿಂದು ಎಂಕುಲ್ ಪಾಡ್ನೆ ಮಾತ್ರ ಅರ್ಧ ತಿಂದು ಹಾಕುದು ಅರ್ಧಾಲಿಂದು. ಓಕೆ ನೆಕ್ಸ್ಟ್ಗೆ 2 ಚಮಚ ಸಕ್ಕರೆ ಪಾಡ್ಗ 2 ಚಮಚ. ನೆಟ್ ಸ್ವೀಟ್ ಮಸ್ತ್ ಉಂಡು ಅದು ಆಲ್ರೆಡಿ ಸ್ವೀಟ್ ಉಂಟು. ಒಂಜಿ ಹಾಫ್ಲ ಪಾಡ್ದು ಉಡ್ಕ ಚೂರು ಪಾಡ್ದೆ. ನೆಕ್ಸ್ಟ್ಗೆ ಪೇರು ಮಾಡು ನಾನು ಗ್ರೈಂಡ್ ಮಾಡ್ತೀನಿ. ಓಕೆ ಪೇರು ಪಾಡ್ದಾರನ್ನ ಗ್ರೈಂಡ್ ಮಾಡ್ಬೋದು. ಓಕೆ ಫೈನಲಿ ಗ್ರೈಂಡ್ ಮಾಡಿ ತಾಂಡು ಸೊ ಫುಲ್ ಗ್ರೈಂಡ್ ಆಂಡು. ಓಕೆ ಇತ್ತೆ ಗ್ಲಾಸ್ಗೆ ಹರ್ಷೀಸ್ ಪಾಡಿಲ್ಲ ಚಾಕ್ಲೇಟ್ ಫ್ಲೇವರ್ ಸಿರಪ್. ನೆಕ್ಸ್ಟ್ಗೆ ಓರಿಯೋ ಪಾಡು. ಓಕೆ ಮಿತ್ತದ್ದು ಚೂರು ಓರಿಯೋನು ಮತ್ತೆ ಓರಿಯೋನು ಇನ್ನೊಂದು ಕೆರೆ ಓರಿಯೋ ವೇಸ್ಟ್ ಲಾಂಬಲ್ಲ ಅಂತಲ್ಲ. ನೆಕ್ಸ್ಟ್ ಕೂಡ ಲಾಸ್ಟ್ ಫೈನಲ್ ಒಂಚೂರು ಪಾಡು ಡೆಕೋರೇಟಿವ್ ಚಾಕ್ಲೇಟ್ ಫ್ಲೇವರ್ ಇಟ್ಲೆ ಎತ್ಬೋದು ಆತ ಪಾಡ್ಲೆ ಒಂದ್ಸತಿ ಕಣ ಒಂದು ದಿಯರಲ್ಲ ರೆಡಿ ಆಂಡದುಲೆ. ಇತ್ತೆ ಇಂಕ್ಲು ಒಂದು ಐಸ್ ಕ್ರೀಮ್ ಕಣದ ವೆನಿಲ್ಲಾ ಫ್ಲೇವರ್ ಎಕ್ಲೆ ಬೋರ್ತ್ರ ಕನೋಲಿ ಬೇತೆ ಬೇತೆ ಫ್ಲೇವರ್ ಇಪ್ಪಡದ ಇಂಕ್ಲು ವೆನಿಲ್ಲಾ ಕಣದ. ಸೊ ಐಸ್ ಕ್ರೀಮ್ ಇತ್ತೆ ಪಾಡ್ಗ ಫೈನಲಿ ಎಂಕಲ್ನ ಓರಿಯೋ ಮಿಲ್ಕ್ ಶೇಕ್ ರೆಡಿ ಆಂಡ್ ಈಸಿ ಮಸ್ತ್ ಈಸಿ ಇದೆಲ್ಲ ಟೈಮ್ ಜಾಸ್ತಿ ಕೊಡ್ತೀರ ಅಪ್ಪ ಬೇಗ ಹಾಪುಂಡು ನಿಕ್ಲ ಟ್ರೈ ಮಲ್ಪ್ಲೆ. ಫೈನಲಿ ಎಂಕಲ್ನ ಓರಿಯೋ ಮಿಲ್ಕ್ ಶೇಕ್ ಆಲ್ರೆಡಿ ರೆಡಿ ಆಂಡ್ ಮಸ್ತ್ ಈಸಿ ಉಂಟು. ದಾಲ ಬಂಗ ಇಜ್ಜಿ ಮಸ್ತ್ ಬೇಗ ಆಪುಂಡು ಒಂಜಿ 5 ನಿಮಿಷ ಆದ್ ರೆಡಿ ಆಪುಂಡು. ಸೊ ವಿಡಿಯೋ ಇರ್ಲ ಸ್ಕಿಪ್ ಮಾಡ್ಕೊಡ್ಚಿ ಫಸ್ಟ್ ಲಾಸ್ಟ್ ಮುಟ್ಟ ತೋಲೆಬೇಕು ಏರ್ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಪನೊಂದು ನೆಕ್ಸ್ಟ್ ಒಂಜಿ ಹೊಸ ರೆಸಿಪಿ ಗೊತ್ತಿದ್ದಿದ ಆದ ಪರ ಮಲ್ಪ ಅಂದು ಅನ್ಎಕ್ಸ್ಪೆಕ್ಟೆಡ್ ಪೂರ ಪ್ಲಾನ್ ಮಲ್ಪನ ರೆಡಿ ಮಲ್ಪ. ಸೊ ತಿಕ್ಕಗ ಬಾಯ್ ಟೇಕ್ ಕೇರ್.